ಹಾಯ್ ಹಲೋ ನಮಸ್ಕಾರ ಯಾನಿಕ್ಲ ಮೋಕಿದ ತುಳುನಾಟ ಪುಂಡು ಜೀವಿತ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ಆಬಿರು ಅಸ್ತಲು ಟಾಕ್ಸ್ ಎಸ್ ಬೇಲೆಟ್ ಬತ್ತಿನತ್ರೆ ಬಚ್ಚುಂಡು ಇನ್ನು ಪಾಡ್ರ ವೀಡಿಯೋ ಇಜ್ಜ ನಂಚ ವ್ಲಾಗ್ ಮನ್ಪುಗ ಪಂದ ನನ್ನ ಕಜಿಪಾವಡು ನುಪ್ಪ ಹತ್ತಂಡು ನನ್ನ ಕಜಿಪಾವಡು ಕಜಿಪ್ದಾದ ಪನ್ಕೇನವರ ಕೋರಿದ ಕಾಲ್ಜ ಬರ್ಪುಂಡತೆ ಲಿವರ್ ಅವು ಕನ ಇದೆ ನಮ್ಮ ತೂಕುಟುಡು ತಿಕ್ಕುಡು ಲೈಕ್ ಕೆಜಿಗೆ 50 ರೂಪೀಸ್ ಲೆಕ್ಕ ನಂಗೆ ಯಾರುಂಡತೆ ಕೆಜಿಗೆ 50 ರೂಪೀಸ್ ಅಟ್ಟು ಅರ್ಧ ಕೆಜಿಗೆ 50 ರೂಪೀಸ್ ಲೆಕ್ಕ ನಮ್ಮ ತಗೊಟ್ಟು ತಿಕ್ಕೊಂಡು ಎಂಗ್ಲೆಲ್ಲ ಜನಕ್ಕೆ ಯಾರು ಉನ್ನತಿ ಇತ್ಲ ಅಂಚ ಪತ್ತೊಂದು ಬೈದೆ ತುಕ ಯಾರು ರೆಸಿಪಿ ಮನ್ಪೆ ಶೋ ಕಾಂಡ ಪನ್ಪೆ ನಿಕ್ಲ ಟ್ರೈ ಮನ್ಪಲವೆ ಎಸ್ ಸ್ಟಾರ್ಟ್ ದಿ ರೆಸಿಪಿ ಅಂದೆ ಕೋರಿದ ಒಂದು ಕಲ್ಜ ಲಿವರ್ ಕಟ್ ಮಂತದ ವಾಶ್ ಮಂತದ ಈತೆ ಈ ತುಂಡು 50 ರೂಪೀಸ್ಗೆ ಈಸ್ ತಿಕ್ಕದಂಡು ನಾನು ಅವನ ಪಿಟಿ ಪಿಟಿ ಕೊಚ್ಚಿದ್ದೀತೆ ಲೈಕ್ ಅವೊಂಜಿ ಎಲ್ಲೆಗ್ಲ ಬರ್ಪುಂಡ ತಿಂಕ್ಲಿಕ್ಕೆ ಮಲ ಮಲ ತುಂಡು ಮಂತಂದ್ರೆ ಬೇಗ ಖಾಲಿ ಆಪುಂಡು ಕಿನ್ನಿ ಕಿನ್ನಿ ಮಂತಂದ್ರೆ ಆತ್ ಪಕ್ಕ ಖಾಲಿ ಆಪುಜತೆ ಅಂಚ ವಾಶ್ ಮಂತೀತೆ ಕಲ್ಜದ ಸುಕ್ಕ ಮನ್ಪೆರ್ ದಾದ ಮತ್ತೆ ಸಾಮಾನು ಬೋರ್ಡ್ ಬಂದು ಪನ್ಪೆ ನಿಕ್ಲೆ ಗೊತ್ತಿಪ್ಪು ಯಾನಿ ಇಂಕ್ ಗೊತ್ತಿತ್ತಿಲ್ಲ ಮಂತೊಂದಿಲ್ಲ ಸರಿಯ ತಪ್ಪ ಪನ್ಪನ್ಲೆ ಯಾನ್ ಮೂಲು ಒಂಜಿ 2 ಸ್ಪೂನ್ ದಾತ್ 2 ಟೀ ಸ್ಪೂನ್ ದಾತ್ ಕೊತ್ತಂಬರಿ ತೊಂದೆ 1 ಟೀ ಸ್ಪೂನ್ ದಾತ್ ಜೀರಿಗೆ ತೊಂದೆ ಆಯ್ ಬೊಕ್ಕ ಒಂದು ಗರಂ ಮಸಾಲೆ ಕೆತ್ತೆಡ್ ಬರ್ಪುಂಡತೆ ಸೋಂಪು ಬೊಕ್ಕ ಗಸಗಸೆ ಅವು ಆಯ್ ಬೊಕ್ಕ ಕೆತ್ತೆ ಲವಂಗ ಆಯ್ ಬೊಕ್ಕ ಒಂದು ಏಲಕ್ಕಿ ಬೊಕ್ಕ ಇದು ಸ್ಟಾರ್ ಬರ್ಪುಂಡತೆ ಅವು ಆಯ್ ಬೊಕ್ಕ ಒಂದು ಎಡೆ ಮುಂಚಿದ ತೊಂದೆ ಬೊಕ್ಕ ಒಂಜಿ ಚೂರು ಒಂದು ಶಾಸ್ತ್ರ ಪನ್ಪರತಿ ಅಂಚ ಸಾಸಿಮಿದೆ ತೊಂದೆ ಆಯ್ ಬೊಕ್ಕ ಚೂರು ನಿಂಬೆ ಪುಳಿ ಗಾತ್ರದಾತ ಪುಳಿದ ತೊಂದೆ ಬೊಕ್ಕ 4 ಸಲ ಬೆಳ್ಳುಳ್ಳಿ ತೊಂದೆ ಬೊಕ್ಕ ಅರ್ಧ ಗಂಟೆದಾತ ನೀರುಳ್ಳಿದ ತೊಂದೆ ದೆನ್ ಮಾತೈತೆ ಫ್ರೈ ಮಂದೆ ತೊನ್ಗ ಫ್ರೈ ಮಂತಪ್ಪ ಎನಿಕ್ಲೆ ಅಂಚಿನ ಉದ್ದ ಮುಂಚಿ ಬೊಕ್ಕ ಕುದ್ದೆ ಮುಂಚಿ ತೊಂದೆ 17 ಉದ್ದ ಮುಂಚಿ ಉಂಡು 7 ಕುದ್ದೆ ಮುಂಚಿ ಉಂಡು ಎಂಕ್ಲ ಖಾರ ಜಾಸ್ತಿ ತಿನ್ಪ ನೆಟ್ ಖಾರಗ ಓವು ಕಲ್ಲರ್ಗ ಓವು ಪನ್ಯಂಗೆ ಗೊತ್ತುಜ್ಜಿ ಇಗ್ನೋರ್ ದಿಸ್ ಒನ್ ಇತ್ತಾತೆ ತೊಟ್ಟು ತೆತ್ತಿನ ಆಯ್ತಾ ಉದ್ದ ಮುಂಚುಂಡು ಕುದ್ದೆ ಮುಂಚುಂಡು ಅಂಚಿನ ಮುಲ್ಪ ಕಡಲೆ ಪುಡಿ ಸಾಮಾನುಂಡು ಆಯ್ ಬೊಕ್ಕ ಮೂಲು ಪುಳಿಯ ಕಡ್ತೊಪ್ಪ ಆಯ್ತು ಇಂದು ತಾರಾಯಿ ಪೊತ್ತುದೀತೆ ಮಂಜೋಲ್ ಪಾಡ್ದು ಪೊತ್ತುದೀತೆ ತಾರಾಯಿನ ಎಸ್ ಕಡೆದ ಕನಪ್ಯಾನು ಇಕ್ಲ ಸಾಮಾನು ಪೊತ್ತುದಾಂಡು ಇತ್ತೆ ಮಿಕ್ಸಿಗೆ ಪಾಡ್ದೆ ಓ ಪುಳಿ ಬಾಕ್ಯಾನು ಎಸ್ ಪುಳಿ ಪಾಡ್ದಾಂಡು ನೆನಿತ್ತೆ ಒಂಚೂರು ನೀರು ಪಾಡ್ದು ಒಂಜಿ ಪುಳಿ ಮುಂಚಿಗೆ ನಮ್ಮ ಕಡೆ ಪಾತೆ ಅಂಚೊಂಜಿ ಕಡೆದ ಕನಕ ತಾರೆ ಬೊಕ್ಕ ನಮ್ಮ ಸುಕ್ಕಲಕ ಮನ್ಪಲಗ ಪಾಡ್ನತೆ ಸೊ ತಾರೆ ಪಾಡು ಜಿತ್ತೇನು ನೆನ್ ಕಡೆದ ಕನಕ ಎಸ್ ಗ್ಯಾಸ್ ಆನ್ ಮಂದೆ ಎಣ್ಣೆ ಪಾಡ್ಗ ಏತ್ ಪೂಡಾತೆಂಡೆ ಪಂಡ ಗೊತ್ತಾಪನತೆ ಒಂಜಿ 2 ಸ್ಪೂನ 3 ಸ್ಪೂನ ಪಂದ ನಾನು ತಾರದನ್ನೇ ಯೂಸ್ ಮನ್ಪನು ಎಣ್ಣೆ ಬೆಚ್ಚ ಆನ್ ಬಂದಾಗ ಮುಳ್ಳು ಕೊಚ್ಚಿದ್ದ ನೀರುಳ್ಳಿ ಪಾಡ್ಗ ನಾನು ಎಲ್ಲಿ 2 ನೀರುಳ್ಳಿ ಯೂಸ್ ಮಾಡಿದೆ ನೀವು ತೀರ ಉಂಟು ರೋಸ್ ಬಟ್ ನಾವು ಎಲ್ಲಿ ನೀರುಳ್ಳಿ ಫ್ರೈ ಉಂಟು ಅವ್ನು ಬರ್ತೀನಿ ಪನ್ ಗೊತ್ತಾನಾಗ ಟೊಮೆಟೊ ಪಾಡುಡಿ ನಾನು 2 ಟೊಮೆಟೊ 3 ದೀತೆ ಎಲ್ಲಿ ಅವೇನು ಪಾಡೊಂದಿಲ್ಲ ಪುಳಿಲ ಪಾಡೋದೆ ನಮ್ಮ ಕಜಿಪ್ಪು ಪುಳಿ ಪಾಡುಂಡತೆ ಅಂತ ಜಾಸ್ತಿ ಪುಳಿ ಟೊಮೆಟೊ ಒಂಜಿ ಆರುಂಡು ಪರಂದು ಟೊಮೆಟೊ ಅಂಡ ಇದನ್ನು ಅಡ್ಡು ಪಾಡಲಿ ಗೊತ್ತಾಪುಂಡ ಮತ್ತು ಟೇಸ್ಟಿಗೆ ತಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಾಡೋದು ಒಂದು 2 ಸ್ಪೂನ್ ಆಯ್ತು ಗೊತ್ತಾಗ್ತದೆ ಅಂದಾಜು ಸರಿ ಬೊಕ್ಕಲ್ಲ ಬೇಸೊಪ್ಪು ಪಾಡೋದು ಸ್ವಲ್ಪ ಬೇಡ ಸೊಪ್ಪು ಉಜ್ಜಿ ಹೊಲ್ಪಲ್ಲ ಖಾಲಿ ಆಗ್ತದೆ ಖುಷಿದ್ದು ಬೊಕ್ಕ ರಾತ್ರಿ ಆಗ್ತದೆ ಬೇಲೆದು ಬಂದಾಗ ಅಂತ ಸಣ್ಣದಾಗಿ ಬೇಸೊಪ್ಪು ಪಾಡ ಸೋಪು ಟೇಸ್ಟ್ ತಿಕ್ಕೊಂಡು ಪರಿಮಳ ಬರ್ತದೆ ಫ್ರೈ ಮಾಡ್ತಿದ್ದು ಅಂತ ಬೇಯೊಂದು ಬೈದಂಡು ನಾನೊಂದು ಚೂರು ಬೇಯೊಂದು ಬೈದಂಡು ನಾನೊಂದು ಕಲ್ಜದೊಟ್ಟಿಗೆ ಬೇಯೋದು ಚೂರು ಕಲ್ಜ ಪಾಡಿಗೆ ಕಟ್ ಮಾಡ್ತಿದ್ದು ಬೆಕ್ಕದಿಕ್ಕಿನ ಕಲ್ಜ ಪಾಡಿಗೆ
ಮಿಕ್ಸ್ ಮಾಡ್ಕೊಡು. ಕೋರಿ ಬೇಯ್ಕೊಂಡು ಅದು ಟೈಮ್ ಕಲ್ಜಡ್ ಬೊಡ್ಸಿ ಕಲ್ಜ ಬೇಗ ಬೇಯ್ಕೊಂಡು ನಮ್ಮಲ್ಲಿ ಒಂದು ಲಿವರ್ ಮತ್ತು ಬೇಗ ಬೇಯ್ಕೊಂಡು ಎನ್ನರು ಅಡಿಗೆ ಮತ್ತೆ ಎಣ್ಸ ಕಲ್ತಲ್ ಮುಲ್ಪ ಅಂದಿಂದ ಎಂಕ್ ಐಕಲ್ ದುಮ್ಮೊಂಜಿ ಬಾಡಿಗಿಲ್ಲ ಅಡಿಕ್ತ ಪಂಡ ದೊಡ್ಡ ಕೈ ಸೈನಾಗೊಂಜಿ ಇಲ್ಲ ಅಡಿಕ್ತ ಅಲ್ಲಿ ಬರಿತಿಲ್ಲ ಅದೊಂದು ದೊಡ್ಡ ಕಲ್ಪೈನಿ ಇಂಕ ಅಡಿಗೆ ಚೂರು ಬೊಕ್ಕ ನಾನು ಅಲ್ತು ಇಲ್ಲಿ ಚೇಂಜ್ ಆಂಡ್ ಪಪ್ಪ ಬಾತಿ ಬುಕ್ ಇಲ್ಲಿ ಚೇಂಜ್ ಬಂತ ಐ ಬುಕ್ ನಾನು ಯೂಟ್ಯೂಬ್ ತೂದು ಮತ್ತೆ ಕಲ್ತೀನಿ ಅಡಿಗೆ ಮತ್ತು ಕೆಲವು ಮತ್ತು ದೊಡ್ಡ ಮನ್ಪನಾಗ ತೂದಿತ್ತೆ ಎನ್ನ ದೊಡ್ಡ ಮನ್ಪನಾಗ ತೂದಿತ್ತೆ ಅನ್ಸ ಕೆಲವು ಅಂಚ ಗೊತ್ತು ಯೂಟ್ಯೂಬ್ ಹಿಂಗೆ ಮಸ್ತ್ ಹೆಲ್ಪ್ ಆತನ ಅಡಿಗೆ ಕಲ್ಪನ ವಿಷಯ ಎಸ್ ಇದು ಬೇಯಡ್ನ ಚೂರು ಪನೀತೆ ನೀರು ಪಾಡ್ಗ ಚೂರು ನೀರು ಪಾಡ್ಗ ಬೇಯ್ಪುಂಡು ಬೇಕಾಗ ನಡಿಪತ್ತುಂಡು ಅಂಚನೆ ರುಚಿಗೆ ಏತು ಬೋಡು ಆತು ಉಪ್ಪು ಪಾಡ್ಗ ನಾನು ಕೈಟೆ ಪಾಡ್ನು ಉಪ್ಪು ಹೆಂಗೆ ಕೈಟು ಪಾಡ್ದೆ ಅಭ್ಯಾಸ ಚಮಚಡು ಪಾಡ್ನ ಹೆಂಗೆ ಗೊತ್ತಾಪುಜಿ ಯಾರುಂಡ ಬೋಡ ಬಂದಂದು ಎಸ್ ಇದು ಪೀರ್ಲ ಯಾರು ಬೇರಕ ಶೋಕ್ ಮಿಕ್ಸ್ ಅಂಟುಗ ಮೊಬೈಲ್ ಕೈಟೇ ಪತ್ತೊಡು ಒಂಜಿ ಕೈಟ್ ಅಂಚ ಬಂಗ ಅಪ್ಪುಂಡು ಮನ್ಪೆರೆ ಟ್ರೈ ಪಡ್ದು ನೋಡು ತುಕ ಬರಡು ಯೂಟ್ಯೂಬ್ದ ಪೇಮೆಂಟ್ ಬರಡು ಮಜ್ಜನಕ್ಕೆ ಏನೊಂದಿಲ್ಲ ಯೂಟ್ಯೂಬ್ದ ಪೇಮೆಂಟ್ ಬತ್ತಿನ ಬಂದೆಂದು ಯಾನು ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ತದೆ ಬಣ್ಣ ವ್ಲಾಗ್ ಪಾಡ್ರೆ ಸ್ಟಾರ್ಟ್ ಮಾಡ್ತಿದ್ದು ಆಯ್ನಿ ಒಂಜಿ ವಾರದನ್ನ ಒಂಜಿ ವಾರ 2 ವಾರದನ್ನ ಆಯ್ನ ಆತಿ ಈತು ಪಕ್ಕ ಪೇಮೆಂಟು ಒಡ್ಡೆ ಕೆಲವು ಯೂಟ್ಯೂಬರ್ ನಕಲು ಒಂಜಿ ವರ್ಷ ಬಂಗ ಬರ್ಪೇರು ಬರು ತುಕ ನಿಕ್ಲ ಮತ್ತು ಸಪೋರ್ಟ್ ಮಸ್ತ್ ಉಂಡು ಪಂಡ್ರಾಪುಜಿ ಬೇಗಡ್ ಬರಲ್ಲ ಯಾರು ತುಕ ಇಂಚೆನೆ ನಿಕ್ಲು ಫುಲ್ ವೀಡಿಯೋ ತೂಲೆ ಅಂಚೆನೆ ಅಡ್ವರ್ಟೈಸ್ಮೆಂಟ್ ಮತ್ತು ಬತ್ತನ ಸ್ಕಿಪ್ ಮನ್ಪೆರೆ ಪೋಚಿ ಆತಿ ತೂಲೆ ನಿಕ್ಕಲ್ ಪೇಮೆಂಟ್ ಬಂದಾಗ ಪನ್ಪೆ ಅನ್ನ ಏತು ಪೇಮೆಂಟ್ ಬತ್ತುಂಡು ದಾದಾ ಏತು ಎಂಚಿನ ಬತ್ತುಂಡು ಅತ್ತು ಏತು ಪೇಮೆಂಟ್ ಬತ್ತುಂಡು ಏಪ ಬತ್ತುಂಡು ಮಾತ ಪನ್ಪೆ ದಾದಾ ಮನ್ಪೆ ಆ ಪೇಮೆಂಟ್ ಬಂದು ಮಾತ ಪನ್ಪೆ ಫಸ್ಟ್ ಬತ್ತಿನ ಪೇಮೆಂಟ್ ಉಂಡದು ಇಂಕ ಟ್ರೈ ಮಾಡಿದೆ ತೋ ನೋಡಿ ದಾದಲ್ಲ ಅವಡಿ ಯಾನಿತ್ತು ಮಾತ ಅರಿತ ಡಬ್ಬೆ ಮಾತಿಜ್ಜ ಐತು ಮಿತ್ತು ಮತ್ತು ಮೊಬೈಲ್ ಇದು ಹಾರರ್ ಸ್ಟೋರಿ ಶೂಟ್ ಮಾಡ್ಕೊಂಡು ಗೊತ್ತುಂಡೆ ಏತು ಬಂಗ ತುಕ ದೇವರ ತನ್ನ ದಿಪ್ಪಗ ಟ್ರೈಪಾಯ್ಡ್ ಅಂಚೆನೆ ಒಂಜಿ ಕಮ್ಮಿದೊಂಜಿ ವೈರ್ಲೆಸ್ ಮೈಕ್ ದೆಪ್ಪೊಡು ನಿಕ್ಲೆ ವಾಯ್ಸ್ಗೆ ರುಚಿ ಪನ್ಪರು ಐಕ್ ಎಸ್ ಬೇಯೊಂದು ಪಾಡು ನಮ್ಮ ಮಾತಂಡ ಸ್ಲಾಪ್ ಪೋದು ಬರ್ಕಾನೆ ಎಸ್ ಒಂಜಿ ಇದು 10 ನಿಮಿಷ ಜಾಸ್ತಿ ಆಂಡ್ ಐತೆ ನಮ್ಮ ಒಂದು ಬೇಯ್ದುಂಡು ಅಂದು ಬೇಯ್ದುಂಡು ಬೇಯ್ದುಂಡು ನಮ್ಮ ಕಡೆ ದಿನ ಅರೆಪ್ಪು ಎಸ್ ಬೇಯ್ದುಂಡು ಇತ್ತೆ ನಮ್ಮ ಕಡೆ ದಿನ ಅರೆಪ್ಪು ಪಾಡ್ಗ ಅರೆಪ್ಪುಡು ಬೇಯೊಂದು ಇಪ್ಪುಂಡತೆ ಮಸಾಲ ಮಾತ ಒಯ್ಪುಂಡಪ್ಪಗ ಅರೆಪ್ಪು ಪಾಡ್ದಾಂಡ್ರ ಪರಪ್ಪ ಮಿಕ್ಸ್ ಅನ್ಪಗ ಅಡಿ ಪೊಟ್ಟು ರುಚಿಂಡ ಜಾಸ್ತಿ ಗರಂ ಮಸಾಲೆ ಕೆತ್ತಲ ಪಾಡ್ರೆ ಬಲ್ಲಿ ಅವು ಘಾಟ್ ಹಾಕ್ಕೊಂಡು ಪಾಡ್ನ ಒಂಜಿದ ಚೂರು ಜಾಸ್ತಿ ಆಡ್ ಬಟ್ ಎಂಕ್ ಇಷ್ಟ ಗರಂ ಮಸಾಲೆ ಕೆತ್ತದ ಪರಿಮಳ ಪಂಡ ಮಸ್ತ್ ಇಷ್ಟ ಎಂಕ್ ಕೆಲವರಿಗೆ ಇಷ್ಟ ಪೂಜೆ ಅಕ್ಲು ಆತು ಪಾಡು ಸ್ಕಿಪ್ ಮಾಡಿ ಒಂಜಿ ರಡ್ಡುದುಂಡು ಕೆತ್ತೆ ಮಾತ ಪಾಡ್ಲೆ ಮಲ್ಲಕ್ಲಿ ಗೊತ್ತಿಪ್ಪು ಯಾನು ಎಣ್ಣೆ ಏಜದಕ್ಲಿಗೆ ಎಣ್ಣೆ ಎಲ್ಲಿ ಹಾಕ್ಲಿ ಮಿನಿ ಅನ್ಪುಂಡು ಪನ್ಯಾನ್ ಈಜಿ ದಾಲ ಬಂಗೆ ಎಜ್ಜಿ ಮಸ್ತ್ ಈಸಿ ಉಂಡು ರೆಸಿಪಿ ತಿಳಿ ಕಲರ್ ಶೋಕ್ ಬೈದುಂಡು ಎಂಕಂತೂ ಕಲ್ಜ ಪಂಡ ಮಸ್ತ್ ಇಷ್ಟ ಬೊಕ್ಕಲ ಬಿಸಲೆಡ್ ಮಾತ ಮನ್ಪೊಡು ಇಂದು ಕಜಿಪ್ಪು ಶೋಕ್ ಹಾಪುಂಡು ಬಣ್ಣದ ಬಿಸಲೆಡ್ ಇಕ್ಲ ಬಣ್ಣದ ಬಿಸಲೆ ಹೊಟ್ಟೆ ಹತ್ತುಂಡು ಪುಡದುಂಡು ಎತ್ತು ನೋಡು ರೇಟ್ ಜಾಸ್ತಿ ಆಯ್ತು ಈಗ ಇಂಚೆಲ್ಲ ಎಡ್ಡೆ ಹಾಕ್ಕೊಂಡು ನಾವು ಮನ್ಪುನ ಟಿಪ್ಪುಂಡು ಕಜಿಪ್ಪು ಬೊಕ್ಕ ಒಂಚೂರು ಸಾಮಾನು ಹಂಚಿಂಚಾಂಡ ಮೆತ್ತೆ ಮತ್ತು ಜಾಸ್ತಿ ಆಂಡ ಕೈಪುಂಡು ಯಾನು ಮೆತ್ತೆ ಪಾಡುಜಿ ಯಾನು ಮೀಂದ ಕಜಿಪ್ಪು ಮಾತ್ರ ಮೆತ್ತೆ ಪಾಡ್ನು ಅರೆಪ್ಪು ಕೊದ್ದೊಂದು ಬತ್ತುಂಡು ಎಟ್ಟೆ ಒಯ್ತದುಂಡಿತ್ತೆ ಉಪ್ಪು ಮತ್ತು ತುಯ್ಯಾನು ನಮ್ಮ ಇತ್ತ ಪೆರಟಿತ್ತಿನ ತಾರೆ ಪೊತ್ತುದೀತದೆ ಅವೇನು ಪಾಡ್ಗ ಆ್ಯಕ್ಚುಲ್ ಅದನ್ನೇನು ನಮ್ಮ ಆ್ಯಕ್ಚುಲ್ ಅದು ಈ ತಾರೆ ಹೇಗುಂಡತೆ ಚೂರು ಜೀರಿಗೆ ಬೊಕ್ಕ ಬೆಳ್ಳುಳ್ಳಿ ಪಾಡ್ದು ಕಡೆದು ಒಂದು ಸುತ್ತು ಕಡೆದು ಕನವಡು ಶೋಕಪ್
ಆಡ ಮಸ್ತ್ ಪೊಡಿ ಆಪುಂತಾರೆ ಎಂಕೆ ಇಂಚನೆ ಪರೆಲ್ಲ ಕಿಪ್ಪೊಡು ಪೂತಲಕ ಅಪ್ಪಗ ಮಸ್ತ್ ರೆಡಿ ಆಪುನ್ ತಿಂದ್ರೆ. ಗಸಿ ಸುಕ್ಕ, ಲಿವರ್ ಗಸಿ ಸುಕ್ಕ ಈಸ್ ರೆಡಿ ನಾವ್. ಸರಿ ಬೇರವು ನಿಖಿಲ್ ವಾಸ್ಟ್ ಹೇಳಿ ಮನ್ಪುನ್ ಪಂದಿನ ಕಮೆಂಟೆಡ್ ಪನ್ಲೆ ಅವೇ ಟ್ರೈ ಮನ್ಪೆ. ನನಗೆ ಗೊತ್ತು ಉಪ್ಪು ಜಾಸ್ತಿ ಆತನ ಉಪ್ಪು ಕಮ್ಮಿ ಆತನ ಅದು ಅದಾತನ ಪಂದಿಂದ ತಿಂತು ಉಡ್ನಾನ ಚೂರು ಇಂಚಿನ ಪಡೆ ಸಿಕ್ಕ ಚೂರು ಹುರ್ಕಾರಡು ಚೂರು ಮತ್ತು ಕೊದ್ದಾಡು ಚೂರು ಕಜಿಪು ಕೊದ್ದಿಯಾರ ದೀತೆ ಸ್ಲ್ಯಾಪಿಗೆ ಪೋಕ ಬಂದಿನಿ ಆಯ್ತಾ ಕತ್ತಲೆಣ್ಣತಿ ಬುಡ್ಚಿ ಸ್ಲ್ಯಾಪ್ ಲೈಟ್ ಇಜ್ಜಿ ಬೋಡಿಗೆ ಪಂಪಾರೆ ಇಲ್ಲ ಸ್ಟೆಪ್ ನಿಕ್ಲಿ ತೋಪಾವ್ಯಾರ ಎಂಚೊಂಡು ಬಂದೆಂದು ನಮಗೆ ತೆಂಬಲತ್ತೊಂದಿಲ್ಲ ಆಗ ಬ್ಲಾಗಿಗೆ ಬರ್ರಿ ಇಷ್ಟ ಇಜ್ಜಿ ಆಗ ಬ್ಲಾಗಿಗೆ ಬರೋ ಬೇಡ ಇಷ್ಟ ಬಂದು ಅನ್ಸತ್ತೆ ಟೆಂತ್ ಒಂಜಿ ಆವಾಡು ಬಂದೆ ಆಯ್ ಬುಕ್ ನಿಕ್ಲ ಡೆಫಿನೆಟ್ ಅದೇ ನಮಗೆ ತೋಪಾವ್ಯಾನು ಆ್ಯಂಡ್ ಒಂಜಿ ಹೀರೋ ಎಂಟ್ರಿ ಮೈ ಬ್ರದರ್ಸ್ ಫೇಸ್ ರಿವೀಲ್ ಇಂಚೊಂಜಿ ವಿಡಿಯೋ ಮನ್ಪುಗ ಸಪೋರ್ಟ್ ಅಂಬೋದಿಪ್ಪಲೆ ಎಸ್ ಆ್ಯಂಡ್ ನಿಕ್ಲಿಗೆ ಅಚೀವ್ಮೆಂಟ್ಸ್ ತೋಪ ಬೇಡ ಮಲ್ಲ ಅಚೀವ್ಮೆಂಟ್ಸ್ ಅತ್ತು ಸ್ಮಾಲ್ ಅಚೀವ್ಮೆಂಟ್ಸ್ ಎನ್ನ ಪ್ರೈಸಸ್ ತೋಪಾವೆ ನಿಕ್ಲಿಗೆ ಕಾಲೇಜ್ ಟೈಮ್ ಬಿಡಿ ಹೆಂಗೆ ತಿಕ್ಕಿದಿನ ಮಾತ ಒಂದು ಮೂರನೇ ಕೆಸರು ಗದ್ದೆ ಆದಿತ್ತು ನಿಂಕ್ಲ ಅಲ್ಪ ಐಟ್ ತಿಕ್ಕಿದಿನ ಬಲ್ಲು ಇಪ್ಪು ತಿಕ್ಕಿದಿನ ಒಂದು ಯಾನು ಮಸ್ತ್ ಎಲ್ಲಿ ಎತ್ತೆ ಆತಗ ಮಸ್ತ್ ಎಲ್ಲಿ ಎತ್ತೆ ನಮ್ಮ ಮುಲ್ಪ ಒಂಜಿ ಉಂಡು KTSS ಬಾಯ್ಸ್ ಬಂದು ಉಂಡು ಅಲ್ಲಿ ಇಂಕ್ ಡಾನ್ಸ್ಗೆ ತಿಕ್ಕಿದಿನ ಸ್ಮರಣಿಕೆ ಪನ್ಪಿರತ್ತೆ ಅವು ಒಂದುಲ ಅಲ್ಪನೆ ತಿಕ್ಕಿದಿನ ಸುಮಾರು ವರ್ಷ ಅಂಡ್ ಆಯ್ಬಕ್ಕೊಂದು ಒಂದೇ 2000 ಆಜೆಟಿ ನಾನು ಮುದ್ದು ಕೃಷ್ಣ ಪಾಡ್ದಿದ್ದೆ ಅಪಗದ ತಿಕ್ಕಿದಿನ ಸ್ಮರಣಿಕೆ ಒಂದು ತೋಜುನ ತಿನಿಕ್ಲೆಗೆ ಒಂಜೇ ಲೆಕ್ಕದ ಒಂದು ಮಾತ ಎಂಕ್ ಸೆಕೆಂಡ್ PUD ಪುನಗ ಡಾನ್ಸ್ಗೆ ಸಿಂಗಿಂಗ್ಗೆ ಆಯ್ಬೊಕ್ಕ ಆ್ಯಕ್ಟ್ಗೆ ಆಯ್ಬೊಕ್ಕ ಪಿಕ್ ಆ್ಯಂಡ್ ಸ್ಪೀಚ್ ಪಿಕ್ ಆ್ಯಂಡ್ ಆ್ಯಕ್ಟ್ ಇಂಚ ಮಾತ ತಿಕ್ಕಿದಿರ ಪ್ರೈಸಸ್ ಬೊಕ್ಕ ಒಂದು ಯಾನು PUC ಆರ್ಟ್ಸ್ ಕಲ್ದಿನಿ ಐಟ್ ಸೆಕೆಂಡ್ ಟಾಪರ್ ಆದಿತ್ತೆ ಯಾನು PUC ನಾನು ಸೆಂಟ್ ಸೆಬಾಸ್ಟಿಯನ್ ಕಾಲೇಜ್ ಉಳ್ಳಾಲ ಮೂಲ್ ಕಲ್ದಿನಿ ಪೆರ್ಮನೂರು ಅಲ್ಪ ಯಾನು ಕ್ಲಾಸ್ಗೆ ಸೆಕೆಂಡ್ ಬದಿತ್ತೆ ಜನರಲ್ ಪ್ರೊಫೆಷನ್ಸಿ ತಿಕ್ಕಿದೆ ನಾವು ಆಯ್ಬೊಕ್ಕ ಒಂದು ಫಸ್ಟ್ PUD ಪುನಗ ತಿಕ್ಕಿದನೆ ಎಂಕ್ ಯಾನ್ ಕ್ಲಾಸ್ಗೆ ಟಾಪರ್ ಆದ ಫಸ್ಟ್ ಬತ್ತಿತ್ತೆ ಅಪಗ ತಿಕ್ಕಿದನೆ ಎಂಕ್ ತೋಂದಿಪ್ಪರ್ ಎಸ್ ಮಾತ್ರ ಮೆಮೊರಿ ಇತ್ತೆ ಆಯ್ಬೊಕ್ಕೆಲ್ಲ ಪ್ರೈಸಸ್ ತಿಕ್ಕಿದಂಡು ಬಟ್ ಅವು ಸರ್ಟಿಫಿಕೇಟ್ ಮಾತ ಆಲ್ಮೋಸ್ಟ್ ಮಸ್ತ್ ಸರ್ಟಿಫಿಕೇಟ್ ಉಂಡು ಮಸ್ತ್ ಪಂಡ ಮಸ್ತ್ ಎಲ್ಲಿ ಉಪ್ಪನಾಗ ಅಂಚೆ ನಿಕ್ಲಿದ ತೂಂತನ ಗೊತ್ತಾವ ನಿಕ್ಲೆಲ್ಲ ಮಸ್ತ್ ಸರ್ಟಿಫಿಕೇಟ್ಸ್ ಇಪ್ಪು ಏಜ್ ದಕ್ಕಲೆ ನಿರ್ಮಿತ ಏಜ್ ದಕ್ಕಲೆ ಎಳ್ಳಿ ಹಾಕಲಿ ಮಾತಾಡಲ್ಲ ಸರ್ಟಿಫಿಕೇಟ್ ಮಸ್ತ್ ಉಂಡು ಒಂದು ಮಾತ ಪನ್ಪುನ ಒಂದು ಲಂಚನೆ ಚೂ ಟೈಮ್ ಆಯ್ಬೊಕ್ಕ ಮಾತ ಪೋಪುನ್ ಕಲರ್ ಮಾತ ಅಂದ್ರೆ ಎಂದು ಕೊಲ್ಲಿಯಡ್ ತಿಕ್ಕಿದ್ರೆ ಇಂಕ್ ಡಾನ್ಸ್ಗೆ ಬೋರ್ಡು ಮಸ್ತ್ ಸಮಯ ಅಂಡ ಇಕ್ ಉಂತುಜಿ ಅಂದ್ರೆ ಎಂದೂಲ 2010 ಮಾಡಿ ಮುದ್ದು ಕೃಷ್ಣ ಪಾಡ್ನ ತಿಕ್ಕಿದ್ರೆ 2010 ಮಾಡ 2010 ಆಜೇತ ಎಸ್ ದಿಸ್ ಇಸ್ ಮೈ ಸ್ಮಾಲ್ ಅಚೀವ್ಮೆಂಟ್ ಸರ್ಟಿಫಿಕೇಟ್ ಮಸ್ತ್ ಉಂಟು ಸರ್ಟಿಫಿಕೇಟ್ ತೋಪಾರೆ ಪೋಂಡ ಒಂಜಿ ಗಂಟೆ ಆತುಂಡು ಸರ್ಟಿಫಿಕೇಟ್ ತಿಕ್ಕಿದ್ರೆ ಡಾನ್ಸಿಗೆ ಆಲ್ಮೋಸ್ಟ್ ಎಂಕ್ ಡಾನ್ಸ್ ಸಿಂಗಿಂಗ್ ಮತ್ತು ಮಸ್ತ್ ಬಣ್ಣ ಮಸ್ತ್ ಇಂಟ್ರೆಸ್ಟ್ ತುಕ ಎಸ್ ಇತ್ತೆ ಸರಿ ಆತನು ಅರೆಪು ಕೊತ್ತಂಬರಿ ಬರ್ತನು ಎಡ್ಡೆ ಹೋಯ್ತಂಡು ತಾರಾಯಿ ಮತ್ತು ಪಾಡಿಯತೆ ಇದು ನಮ್ಮ ಕೊತ್ತಂಬರಿ ಸೊಪ್ಪು ಅಡಿಗೆ ಮೇನ್ ಇಂಗ್ರೀಡಿಯೆಂಟ್ ಕೊತ್ತಂಬರಿ ಸೊಪ್ಪು ಮಾತು ಕಜಿಪು ಪಾಡಲ್ಲ ಪೋರ್ಲಪ್ಪ ನಾವು ಕೋರ್ದ ಕಜಿಪು ಕೋರ್ದ ಸುಕ್ಕ ಮಾತ್ರ ಮಸ್ತ್ ಶೋಕಪ್ಪ ಮಸ್ತ್ ಪಾಡುವೆ ಕೊತ್ತಂಬರಿ ಸೊಪ್ಪು ಅವು ತಿಕ್ಕನ ಗಡ್ಡೆ ಬೈಕ್ ಎಸ್ ರೆಡಿ ಆಂಡ್ ಸುಕ್ಕ ರೆಡಿ ಆತಡು ಎಸ್ ಗಾಯ್ಸ್ ಅಂತ ಕಜಿ ಪಾಂಡು ತುಯ್ಯಾರತೆ ಎಸ್ ಅವನ ತಿಂದು ಪೂಜೆ ಇತ್ತೆ ಅವನ ಪಂಡ ತಟ್ಟಿಡ್ ದೀಪ ಇರತ್ತೆ ಎಂಕಲ್ ದೀಪ ಅಂಚೆನೆ ಪಂಡ ಕೆಲವರ ಕಜಿಪ್ ಹಾಳಾಪುಡು ಐಕ್ ತಟ್ಟಿಡ್ ದೀಪ ಎಂಕಲ್ ಒಂಚೂರು ಕೋಪಕ್ಕೆ ಪಾಡ್ದು ಸೈಡ್ ದೀದು ಬಿಡ್ಪೈತೆ ಕಕ್ಕೆಗೆ ದಿಯರ ಆಪುಜದು ರಾತ್ರಿ ಅಂಡತ್ತೆ ಇಂಚ ಎಡ್ಡೆ ಕಜಿಪು ಮೀನ್ದ ಕೋರಿದ ಅಂಚ ಮತ್ತೆ ಎಡ್ಡೆ ಡಿಶ್ ಮಂತಂಡ ತಟ್ಟಿಡ್ ದೀಪ ಪಗೆಲಂಡ ಕಕ್ಕೆಗೆ ದೀಪ ಎಂಕಲ್ ಅಂಚ ನಾನು ಅವನ ಸನಗ ತಿನ್ಪ ಎಂಕಲ್ ಸೊ ಇನ್ನಿತ ವ್ಲಾಗ್ ಡೆಗಂಡ್ ಅಂತ ಬಚ್ಚಿದು ಪೋಣ್ ಮಸ್ತ್
ಎಸ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ನಿಖಲ್ ಟ್ರೈ ಮಂತೂಲೆ ಬೊಕ ನಿಖಲ್ ಏನು ಸಾಮಾನು ಪನ್ಪಂದೆ ಎಂಡ ಪನ್ಲೆ ಗೊತ್ತಾಂಡೆ ಕಮೆಂಟೆಡ್ ಪನ್ಲೆ ಏತ್ ಸಾಮಾನು ಪಾಡೋರು ಎಂಚ ಪನ್ಲೆ ಇಂಕ ಏನು ಟ್ರೈ ಮಂತು ಪೆ. ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ದ ಫುಲ್ ವಿಡಿಯೋ. ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಅಂಚನೆ ಕಮೆಂಟ್ ಮನ್ಪ್ಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಈ ಎಲ್ಲ ಟ್ಯಾಲೆಂಟಿಗೆ ಸಪೋರ್ಟ್ ಮನ್ಪ್ಲೆ.